ಬಾಲ್ಯ ಪಣಪುನವು ಮಾತೆರೆಗಿಲ ಮದಪಂದಿನಂಚಿತ್ತಿನ ಕ್ಷಣ ಅವು ಕಷ್ಟನ ಸುಖನ ಆ ಸಂತೋಷ ಇತ್ತೆದಕ್ಲೆ ಗುಂಡ ಇಜ್ಜ ಗೊತ್ತುಚ್ಚಿ ದುಂಬುದ ನಮ್ಮ ಬಾಲ್ಯ ಭಾರಿ ಅದ್ಭುತ. ನಮ್ಮ ಪರ್ಕಟ ಚಡ್ಡಿ ಪಾಡೊಂದು ಏರೇರು ಕೊರ್ನಂಚಿತ್ತಿನ ಪ್ಯಾಂಟನ್ನು ಕತ್ತೆರ್ದು ಮಲ್ಲ ಮಲ್ಲಾಕಲ್ನ ಇಲ್ಲಲು ದನಿಕುಲ್ನಾಗಲು ಕೊರ್ನ ಪ್ಯಾಂಟನ್ನು ಕತ್ತೆರ್ದು ಅವಿನ ರಾತ್ರಿ ಮಡ್ತದೆ ಸೂಜಿನೊಳ್ಳು ಕಟ್ಟಬಾರ್ದು ಕೂಡ ಜೊಲ್ಕುನಂದ ಕೂಡ ಮುದ್ದೆ ಮಲ್ತದೆ ಬಲ್ ಇಜ್ಜಿಂಡ ಹೊರ ಪಿರಿಬಲ್ಲಡು ಕಟ್ಟದು ಬಲ್ಲಡು ಕಟ್ಟದು ಇಂಚ ಅವು ಮಿತ್ತು ತೋಜರೆ ಜಯನ ಅಂಗಿನ ಜೋಂಬ್ಲ ಸಂಗಿನ ಪಾಡೊಂದು ಅಂಚಪುರ ಇತ್ತಿನ ಇನ್ನು ಕೂಡ ಸ್ಟಿಚ್ ಮಲ್ಪೇರೆ ಪೋಪುನ ಅತ್ಲ ಇಜ್ಜಂದಿನ ಆತ ಕಡು ಬಡತ ಒಡೆ ಮುಟ್ಟಕೆಂಡ ಬಾಲ್ಯೋಡು ಎಂಕಲ್ನ ಇಲ್ಲು ಒಂಜಿ ನಾಲ್ಕು ಗೋಡೆದ ಇಲ್ಲು ಐಕ್ ಬಾಕಿಲು ಒಂಜಿ ಪರ್ಕಟ್ಟು ಕುಕ್ಕುದ ಫಲ ಇದ ಪರ ಕುಕ್ಕುದ ಫಲ ಇದ ಬಾಕಿಲು ಅವು ನೀರು ಬೂರ್ದು ಬೂರ್ದು ಅಂತ ತರಿದು ಹೊಟ್ಟೆ ಆತನ ಹೊಟ್ಟೆ ಆತನ ಆಮರ್ಗಿಲಿ ಮೇಲೆ ಕಂಡಿಚ್ಚಿ ಅವು ಗಾಲೆ ಆ ಗಾಲಿಗೆ ಮಡಲ್ದ ತಟ್ಟಿ ಮಡಲ್ದ ತಟ್ಟಿಗೆ ಐಕ್ ಬಲ್ಲಿನ ಪೀಂಟ ಪೀಂಟ ಅದು ಕೋಲುಡು ಇಂಚ ಟೈಟ್ ಆಪು ರಾತ್ರಿ ಟೈಟ್ ಐದು ಐದು ಪಗೆಲ್ಡು ಅವೇ ಕೋಲು ತಿರ್ಗದೆ ಇಂಚ ಕುತ್ತ ಅಂತ ಬೊಳ್ಪಾವು ಇಂಚಿನ ಇಲ್ಲ ಅಡ್ಡ ಕಟ್ಟದ ಇಲ್ಲ ಅಟ್ಟಿ ಇಲ್ದ ಕೋಣೆ ಅಂಚಿತ್ತಿನ ಗುಡಿಚಿಲ್ಡು ಎನ್ನ ಅಪ್ಪಮ್ಮ ಅಮ್ಮ ಅಮ್ಮೆರು ತುಳುನಾಡು ಪ್ರಖ್ಯಾತ ಬಾಯನಂಚೆತ್ತನ ಪೆರಾರ ಕ್ಷೇತ್ರದ ನೇಮ ಕಟ್ಟೊಂದಿತ್ತಿನ ಮಸ್ತ್ ಕಡೆ ಯಾರನ್ನ ಅಜಲ್ ಉಂಟು ಅಜಲ್ ಪಂಡ ಮಲ್ಲ ಅಜಲತ್ತು ಅಜಲ್ದ ಕ್ಷೇತ್ರಳು ಮಲ್ಲ ಆರು ಅಂಗಲಪ್ಪು ದಾಂತಿನಾರು ಏರ್ಲಾರ್ನ ನೇಮಡು ಬೊಕ್ಕರ್ ನೇಮಟ್ಟಿನ ಮಣಿಪುನ ಜಾತಿ ಅತ್ತು ಇತ್ತೆ ಆರ್ನ ಎದುರೇ ಉಂಟು ಇನ್ನವಳು ಕೂಡ ಕಟ್ಟವೆ ಹೌದನಿಕ್ಲೆ ಅನ್ಪುನ ಜನ ಭಾರಿ ಸಜ್ಜನೆ ಅಂಚಿತ್ತಿನಾರ್ನ ಮಗೆಯನ್ ಗುರುವಪ್ಪ ದಿವಂಗತ ಗುರುವಪ್ಪ ಬಂಗೇರು ಎನ್ನ ಅಮ್ಮೇರು ನೇಮ ನೇಮ ಕಟ್ಟೊಂದಿತ್ತೇರು ಎಲ್ಲಿ ಒಪ್ಪುನಾಗ ಪೋಂದಿತ್ತ ಲಾಭದಾದ ಕೆಂಡ ನೇಮಡು ಅವಳು ತಿಕ್ಕನ ಅಂಚೆತ್ತನ ಪೊರಿ ಬೊದ್ದೋಲು ಮಾತ್ರ ಅವಳು ತಿಕ್ಕುನ ಸಂಬಳ ದಾಲ ಇಜ್ಜಿ ಬತ್ತಿನ ಸಾದಿ ಖರ್ಚಿಗೆ ಅವು ಬತ್ತು ಕಂತೆರಡ ಆಗ್ಲಿ ಕೊಂಚ ಒಂತೆ ಪಾಡಿಯರ್ನೇ ಹಾಕೊಂಡವು ಎನ್ನ ಪೊಪ್ಪ ಕೊಂಚ ಪರ್ಪುನ ಅಭ್ಯಾಸ ಇತ್ತು ಆ ಪರ್ಪುನ ಗೆಂಡ ಕಾರಣ ಬೊಕ್ಕ ಹಿಂಗ್ ಕರ್ತಾಣ ದಯವಂಡ ಆತು ದುನ್ನ ದುನ್ನದ ಆತು ಕಷ್ಟದ ನೇಮ ಕಟ್ಟುನು ಅವಳು ಸಂಬಳದಾಲ ತಿಕ್ಕುಜಿ ತಿಕ್ಕಿನ ಕಾಸುನ ಬಾಕಿ ಮನದನಿ ಬೇಲೆ ಬರುಡನೆ ಪರ್ಪೈನೇ ಬರ್ಪಿನಿ ಅವಿನ ಅಕ್ಲಿ ಮೇಯ್ಬೇನಿಗೆ ಪರೋಡೆ ಎತ್ತಂದೆ ಅಕ್ಲಿ ಬೋಡಾಪನೆಟ್ಟ ತೆನಸಿಗೆ ಅವಕಾಶ ಹೆಚ್ಚಿ ತಿಕ್ಕಿನ ಕೋರ್ದ ಕಚ್ಪು ತಿಕ್ಕಿನ ಅರಿ ತಾರ ನೆಟ್ಟೇ ತಿನ್ಪುನೆ ಒಂದೇನು ಪೂರ ತೂದು ಬಾಲ್ಯೋಡು ಎಂಕ್ ಬಾರಿ ದುಃಖ ಒಂದಿತ್ತು ಚ ಎಂಕಲ ಪರಿಸ್ಥಿತಿ ಇಂಚನೆ ಎಲ್ಲಿ ಒಪ್ಪನಾಗ.